ಒಂದು ಬೈದೇರ್ಲೇನೋ ಗುಡಿ ಏನಂಡಿಯಾ ಬೊಕ್ಕದದೆ ಸಾಯಿಗೆ ಭಾರಿ ಖುಷಿ ಆತನು ಮೂಲು ಪೆತ್ತ ಕೋರಿ ಸಾಯಿ ಅಂಬ ಖಾವ್ ಅಲ್ಲೇ ಮೂಲು ಈಗ ಮಣಿ ಪಾಡ್ದಿರಲ್ಲೇ ಇದು ಏನಂತೀನಿ ಗಂಟೆ ಮಣಿ ಬಾ ಏನೋ ದುಂಬಿ ಅಲ್ಲೇ ಮೂಲು ಒಂಜಿ ಇನ್ನು ಮಲ್ಲಿಟ್ ಮನ್ಪಲ್ಲೆ പോണ്ടോ ബല്ലേ ಎಂಕ್ ಕೋಕಮ್ ತಿಕ್ಕಂಡು ಇಲ್ಲ ಪೋದು ಓಪನ್ ಮನ್ಪೋಡು ಸಾಯ್ ಸಾಗರ್ ಹಿಂಗೆ ಚಾಕ್ಲೇಟ್ ಮಂತ್ ಕೊರ್ಪೆರಿಗೆನೆ ಆಯ್ತಾ ಚಾಕ್ಲೇಟ್ ಮಲ್ಪೆರ ಒಂದ್ಸತಿ ತಿಂಗೊಲ್ ಕಾಪುಡ ದಾದ ನಿನ್ನ ಯಾರು ಕಲ್ಕನಾಗ ಒಂಜಿ 2-3 ಜಿಲ್ಲಾಗ್ ಪೋಯ ಬೊಕ್ಕ ಟೆಂಪಲ್ ಪೋಯ ಅನ್ಸತ್ತೆ ವನಸಗ ಕಿದಿಯೂರು ಬತ್ತ ಸಾಯಿಗ ನಿದ್ರ ಕಿದಿಯೂರು ಪೋಂದುಲ್ಲ ಸೆಕ್ಕೆ ಫುಲ್ ಬೆಗರ್ ಚಂಡಿ ಏನ ಬೋಡ ಏನ ಹೈಡ್ ಮಲ್ದರ್ ತೋಜಾಲೆ ಶೋಮಿ ಪಪ್ಪ ಅವಳು ತುಲೆ ಮನಸ್ ಮಲ್ಪಂದೆ ಅವು ತಿನ್ಪಿನಿ ಏನ ಸಾಯವ್ವ ಒಂದು ಚಿಕನ್ ತಾಲಿ ಅದ ಚಿಕನ್ ತಾಲಿಡೇನ ಬಿರಿಯಾನಿ ಕೋರಿ ಸುಕ್ಕ 80 euros white rice है ಇರಾಗೇನೆ ಬೋರ್ಡ್ ಓ ಬೋರ್ಡ್ ಇರಾಗ ಬಲೆ ಓಕೆ ಕಿಂದಿ ये शॉपकीपर है ಇದೇ ಬಲೆ ಸಾಯ್ ವನಸಾದ ಮಲ್ಬಾರ್ ಪೋದು ಅಂಜಲಿ ಗಿಫ್ಟ್ ಗಿತ್ತೊಂಡ್ರತ್ತಂಡ ಐದು ಬೊಕ್ಕ ಅಲ್ತಿರ್ದ ಗೀತಾಂಜಲಿ ಪೋದು ಅಂತ ಶಾಪಿಂಗ್ ಮಲ್ತದ ಇತ್ತ ದುರಬೋಪಿನ್ ಸಾಯಿ ಅಜ್ಜ ಮನಿಲ್ಲಡೆ ಸಾಯಿನ ಅಜ್ಜ ಮಂತುವೆರೆ ಪೋಂದುಲ್ಲ ಅಜ್ಜಮ್ಮ ಕಾತೊಂದು ಇಪ್ಪೇರಿತ್ತೆ 1 ನಿಂಚ ಕಾತೊಂದು ಇಪ್ಪೇರೆ ಎಂಕಿ 12 ನಿಂಚ ಗೊತ್ತಿತ್ತಂಡ ಏನ ಬೋಡು ಆಯೆ ಅವಳು ಗೀತಾಂಜಲಿ ಏನ ಕೈಟು ಒಂಜಿ ಅವು ಫೇಕ್ ಏನ ಟಾಯ್ಸ್ ನೇಕ್ ಉಪ್ಪುಂಡು ಅವೆನ್ ತೂಯೆ ಐಕೊಂತೆ ಬುಲ್ತೆ ಅವು ಬೋರ್ಡ್ ಒಂದು ಅಕ್ಲೊಂತೆ 11 ಕೊರಿಯರ್ ಬ್ಯಾಗ್ ಇತ್ತ ಸ್ನೇಕ್ ಬೋರ್ಡ್ಗೆ ಸಿಟ್ ಮನ್ಪುಲೆ ಫ್ಲೋ ಪ್ಲೀಸ್ ಸಿಟ್ ಬ್ಯಾಗ್ಸ್ ಮೊನ್ನೆ ಪ್ಲೀಸ್ ಇತ್ತ ಎಂಕಲ್ ಅಜ್ಜ ಮನೆರೆ ಪೋಂದುಲ್ಲ ಸಾಯಿನ ತಿರುಗು ಸಾಕು ಇದಲ್ಲ ಪತ್ಲೆ ಬಾರಿ ಇಂಟ್ರೆಸ್ಟಿಂಗ್ ಒಂಜರ ವರ್ಷದ ಬೊಕ್ಕ ನ್ಯಾಚುರಲ್ಸ್ ದ ಟೆಂಡರ್ ಕೋಕೋನಟ್ ಫ್ಲೇವರ್ ತಿನ್ನೊಂದಿಲ್ಲ ಸಾಯ್ದ ತಿನ್ನೊಂದಿಲ್ಲ ಚಾಕ್ಲೇಟ್ ಓ ಯಾ ಇಂದು ಸಾಗರ್ನ ಮ್ಯಾಂಗೋ ಯಮ್ಮಿ ಚಿಯರ್ಸ್ ಅಕ್ಕನಿಲ್ಲಡೆ ಬತ್ತಾ ನಮ್ಮ ಅಕ್ಕ ನಡೆ
ಅಂದ ಇಲ್ಲ ಡಿಜ್ಜೇರ ಅಂದ ಹಾಕೊಂಡು ಪೊಯ್ ಸಾಯಿ ಮಾಮಿನ ಹೌಸಿಗೆ ಬರ್ತೀನಿ ನಮ್ಮ ಪೊಯ್ಲಕ್ಲೆ ಈರ್ ಬುಲ್ಪುರದಿಲ್ ಬೊಕ್ಕ ಪಲ್ಲೆ ಮಾಮಿಗೆ ಪಲ್ಲೆ ದಾದೆ ಅಜ್ಜ ಪುಲ್ಲಿ ಅಂದ ಎಂಗಲ ಫಸ್ಟ್ ಪುಲ್ಲಿ ಜೊಜ ತಿಲ್ಪಲೆ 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 ಅದು ತಿಲ್ಪಲೆ ತಿಲ್ಪಲೆ ಅಬ್ಬಾ ಇಂದು ಬುಚ್ಚಿ ಇಂದು ಬುಚ್ಚಿ ಇಂದು ಬುಚ್ಚಿ ಇಂದು ಬುಚ್ಚಿ ಇಂದು ಬುಚ್ಚಿ ಒಂದು ಬುಚ್ಚಿ ತಾರ ಇದ್ದ ಮುಂಗೆ ತಿನ್ನೊಂದಿಲ್ಲ. ಹಾಯ್ ನಮಸ್ಕಾರ ಮತ್ತೆ ರೇಗ್ಲ ಇನಿ ಎಂಕಲ ಏನ ಮುರಣಿ ಫರ್ನಿಚರ್ ತೋರೆ ಪೋದಿತ್ತ ಅಂಚ ಅವೇನು ಬುಕ್ ಮಲ್ಪರೆ ಪೋಂದುಲ್ಲ ಎಂಕಲ ಸಾಯಿ ಜೇದೇನ ಕೋಡೆಲ್ಲ ಬಂದಾಗ ಪೂರ ಲೇಟ್ ಆತಂಡ ಬತ್ತದ ವನಸ್ ಮತ್ತು ಜೇದಿನಿ ಬೊಕ್ಕ ಸಾಯಿ ಬೂರಿಯರಿಗೆ ಐಕ್ ಸ್ಯಾಡ್ ಉಳ್ಳೇರು ಓ ಸಾಯಿ ಜೇದಿನಿಯಾ ಕಣ್ಣ ಕ್ಲೋಸ್ ಬಂದು ಮೊಬೈಲ್ ಹುಡಿಯಾ ಹಾಯ್ ಸಾಯ್ ಸಾಗರ್ಗಿಂದು ಚೇರ್ ಸ್ಟ್ಯಾಂಡ್ ಈಗ ಇಂದು ಸ್ನೇಕ್ ಬೋರ್ಡ್ ಒಂದು ಕೋಡೆ ಏರ್ ನನ್ನ ಕೈಟ್ ತೂತೆ ಸ್ನೇಕ್ ತುಪ್ಪಲ್ಲಿಯ ಎಂಕಲ್ ಕರ್ಟನ್ಸ್ ಪೂರಗೆ ತೊಂದ್ರೆ ಎತ್ತಂಡ ಬೊಕ್ಕ ಬ್ಯಾಂಕ್ ಪೂರ ಪೋರ್ ಎತ್ತಂಡ ಅಂಚ ಪೂರ ಪೋದಿತ್ತೆ ಇಲ್ಲ ಪೋಂದುಲ್ಲ ನಿನಗೆ ಬಯ್ಯ ಪೂಜೆ ಉಂಡು ಟೆಂಪಲ್ಡ್ ನಮ್ಮ ಲೆಕ್ಕದ ಸರ್ವಾಲಂಕಾರ ಪೂಜೆ ಅಂಚ ಅಡೆಗ್ಲ ಪೋಡು ಅಲ್ಪ ಬಯ್ಯ 7 ಗಂಟೆನಾಗ ಪೂರ ಭಜನೆ ಉಂಡುಗೆ ಅಂಚ ಒಂತ ಬೇಗನೆ ಪೋಡು ಅಂಚತ್ತೆ ಇಲ್ಲಾಗ ಪೋದು ವನಸ್ ಮನ್ಪುನು ಇನಿ ವೆಜ್ ಕಳ್ಳತ್ತೆ ವೆಜ್ ವನಸಿನಿ ಸಿಂಪಲ್ ವನಸ್ ಮತ್ತು ವೆಜ್ ವನಸಿನಿ ಚೈನಿತ ಬಯ್ಯದ ಪ್ರೋಗ್ರಾಮ್ ಕಾಂಡೆ ಪೂರ ಇತ್ತ ಬ್ಯಾಂಕ್ ಪೂರ ಎತ್ತಂಡ ಸ್ಕ್ರೀನ್ ಪೂರ ಅವಳಿತ ಐ ಮೀನ್ ಕರ್ಟನ್ಸ್ ಪೂರ ಅವೇನ್ ಪೂರಗೆ ತೊಂಡ ನನ್ನ ಇಲ್ಲ ಚಾಮಿ ಬಯ್ಯ ಪಪ್ಪ ಎ.ಟಿ.ಎಂ ಪೇರ್ ಊರುಳು ಬೆಚ್ಚ ಮಾರ್ರಶ ಏನ ಬೆಚ್ಚ ಎಂಕಲ್ ಬತ್ತಿನ 2 ದಿನ ಬಡ್ಸ ಇತ್ತ ನೀ ಕೋಡೆ ನೀ ಪೂರ ಫುಲ್ ಬೆಚ್ಚ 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 ಸಾಯಿಗಂತೂ ಫುಲ್ ಪೂರ ಮೂಲ್ ಪೂರ ರೆಡ್ ಆತ ಸಾಯಿಗ ಏತ್ ಮೀ ಪಂಡಲ ಆತೈತೆ ಸಾಯಿ ನಾಲೆ ದಿನಟ್ ಕಲರ್ ಅಂದ ಬೂರ್ನಾತ ಅಂಜಿ ಬೇಜಾರಪ್ಪಿನ ವಿಷಯದಾದ ಪಂಡ ಸಿಟ್ಟಿಟ್ ಪೂರ ಈ ಗಾಡಿ ಮಸ್ತ್ ಉಪ್ಪುಂಡು ಗೊತ್ತುಂಡು ಆಂಡಲ್ಲ ಪೂರೆಲ್ಲ ಅರ್ಜೆಂಟ್ ತಕ್ಲಿಪ್ಪುನ ಆಂಡಲ್ಲ ಒಂಜಿ ಏನ ಸೈಡ್ ನಡ್ತೊಂದು ಪೋಪಿನಕ್ಲಿಗೆ ತೂಪಿಲ್ನ ಇಜ್ಜಿ ಆಡದಂಬರ್ದ ಗಾಡಿ ತಗೊಂಡ್ ಪೋಪಿನ ಎಂಕಲಿತ್ತೆ ತೂಯ ಇವನ್ ಕಡೆ ಹಾನ್ ಇಜ್ಜಿ ಏನ್ ಅವಸ್ಥೆ ಗೊತ್ತಿಜ್ಜಿ ಅತ್ ಎಂಕಲ್ ಇತ್ತ ಗಾಡಿ ಪೋಪ ಅಂಚ ಮನ್ಪುಜ ಅಟ್ಲೀಸ್ಟ್ ವೆಯ್ಟ್ ಮಲ್ತದ ಅತನ ಕ್ರಾಸ್ ಮನ್ಪುನಕ್ಲೆಗ್ ವೆಯ್ಟ್ ಮಲ್ತದ ಪೂರ ಪೋಪ ಪೂರೆಲ್ಲ ಪನ್ಪಿನತ್ತೆ ಅನ್ನ ಎಲ್ಲ ಬೇರೆ ಇದು I got it corn ಅಂಚ ಎಂಕಲ್ ನಾ ವಿನೀತ್ಲ ಬರ್ರೆ ಸಂಡೇ ಬಂಡ ಚಿಕ್ಕ ಸಾಯನ ಚಿಕ್ಕ ಸಂಡೇ ನೈಟ್ ಬಿದ್ದರೆ ಮಂಡೇ ಬರ್ಪೇರು ಸೇಮ್ ಎಂಕಲ್ ಬತ್ತಿನ ಫ್ಲೈಟ್ ಅಂಚೆತ್ತೇವು ಇಲ್ಲಕ್ಕೂ ಹೆಂಗ್ ಬಡ ಉಂಡು ಹೆಂಗ್ ಕೊಂಚ ಕರ್ಬೂಜ ಜ್ಯೂಸ್ ಸಾಯಿ ಜ್ಯೂಸ್ ಬರ್ಕನೆ ಶುಗರ್ ಕೇನ್ ನಾಟಕನೆ subscribe my share my ಲೈಕ್ ಮಾಡಿ